ನಮಸ್ಕಾರ ಮಾದರಿಗಳ, ಎಂಚಲ್ಲ ಸೌಖ್ಯದ ಮಾತ? ಒಂದು ವಿಡಿಯೋ, ಸ್ಪೆಷಲಿ ಒಂದು ರೀಲ್ ಮಾತ ಊರ್ದಕುಲು, ಗಲ್ಫದಕುಲು ಮಾತ ಕೊಡಿಗಡೆ ಓಲು ಪೂರ ತುಳುವೇರು ಉಲ್ಲೇರು, ತುಳುನಾಡು ದಕುಲು ಉಲ್ಲೇರು. ಒಂದು ವಿಡಿಯೋನು ಮಾತ್ರ ಡೆಫಿನೆಟ್ಲಿ ತೂವೊಡು. ಒಂದೇನು ತೂಪುನು ಮಾತ್ರ ಅತ್ತು, ಒಂದೇನು ಶೇರ್ಲ ಮಲ್ಪೊಡು. ದೇವಣ್ಣಗ ಎಂಕುಲು ಕೆನಡೋಡು ಉಪ್ಪುನ ಆಂಡಲ ಎಂಕಲ ಮನಸ್ಸು ಊರುಡುಪ್ಪು. ತುಳುನಾಡು ಬಂಡನೆ ಎಂಕಲೆ ಬಾರಿ ಮೋಕೆ. ಅಂಚದ ಕೆನಡೋಡು ಎಂಕೊಂಜಿ ಒಂದೊಂಜಿ ವಿಷಯ ನಿಕ್ಲಿಂಗ್ ತೋಜೋಡೆ. ದೇವಣ್ಣಗ ಒಂಜಿ ಒಂಜಿ ಜನಕುಲೆಗ್ ಒಂಜಿ ಏತೊಂಜಿ ನಮ್ಮ ತುಳುನಾಡದ ಮಿತಿ ಏತು ಮೋಕೆ ಉಂಡು ಮಂಡು ಉಂದೇನು ತೂದು ನಿಕುಲು ಎನ್ನೋಡು. ಫಸ್ಟ್ ಎಂಕುಲು ವಿಷಯ ಎಂಜಿನ ತೂಕ ಬೊಕ್ಕ ಎಂಕುಲು ಪಾತೆರ್ಗ. ಫಸ್ಟ್ ನಿಕುಲು ಉಂದೇನು ತೂಲೆ, ಎಂಜಿನ ತೂಲೆ, ಫಸ್ಟ್ ತೂಲೆ. ಮುಲು ತೋಜುಂಡ? ಪೊರ್ಲುಡು ಎಂಜಿನ ಬರತೇರು, ತುಳುನಾಡು. ಇಂಚಿನ ಒಂಜಿ ಒಂಜಿ ಇಂಚು ಪೊರ್ಲುದ ಥಿಂಕಿಂಗ್ ಮಾರ. ಎಂಕ್ ಈತ್ ಖುಷಿಯಾಣ ಮಾರ ಒಂದೊಂಜಿ ತೂದು. ದೇವಣ್ಣಗ ಕೆನಡೋಡು ಗಾಡಿಡ್ ವಾವಾನ ಮಾಡಿದ ನಮ್ಮಲ್ಲಿ ಬೆಡ್ ತೂತ. ಕೆಲವೇರು ಅಕಲ್ನ ಪುದರ್ ಪಾಡುವೇರು, ಕೆಲವೇರು ಅಕಲ್ನ ಗರ್ಲ್ ಫ್ರೆಂಡ್ ಪುದರ್ ಪಾಡುವೇರು. ಆಂಡಲ ಮೇರು ನಮ್ಮ ದೋಸಿ ಎಂಜಿನ ಪಾಡಿದ್ರೆ ತುಳುನಾಡು ಪಾಡಿದ್ರು. ಬಾರಿ ಖುಷಿ ಆತು ಮಾರ, ಸತ್ಯ ಅದು. ಆರು ನಮ್ಮ ದೋಸಿ ಮೂರು ಉಲ್ಲೇರು, ಅರಲೆಪ್ಪುಗ ಫಸ್ಟ್ ಆಡನಕ್ಕೆ ಏನ್ಗ ಇಂಚಿನ ಮೂರು ಆರೆ ಒಂಜಿ ಎಂಚ ಒಂಜಿ ಥಿಂಕಿಂಗ್ ಬರ್ತನೆ ಉಲ್ಲೇರು. ಬಲೆ ಪ್ರಖ್ಯಾತ, ನಮಸ್ಕಾರ. ಎಂಚಲ್ಲ ತುಯರದ ಯಾರೇನು ತುಳುನಾಡದ ಮೋಕೆ ಒಡಮುಟ್ಟು ಉಂಟು ಪೋಣ ಗಾಡದ ನಂಬರ್ ಪ್ಲೇಟ್ ಎಂಚ ಎಂಚ ಮನಸ್ಸು ಬರ್ತದೆ? ಎಂಚಿನ ಒಂದು ನೆತ್ತ ಸೀಕ್ರೆಟ್ ಎಂಚಿನ ಬಲ್ಲೆ? ಆಕ್ಚುಲಿ ಎಂಕುಲು ರಡ್ಡು ಪುದರ್ ಇತ್ತಂಡೆ, ತುಳುವ. ಬಲೆ, ಬಲೆ. ತುಳುವ ಇಜಿಡ ತುಳುನಾಡು ಪಾಡೋಡು ಅಂದ್ ಇತ್ತಂಡೆ. ಹಾ ಹಾ ಐಡ್ ಬೊಕ್ಕ ಎಂಕುಲು ಎನ್ನ ಫ್ರೆಂಡ್ಸ್ ನಗಲು ಪುರಕ್ಕೆ ನಗ ಪಂಡೇರ್ ತುಳುನಾಡು ಪಾಡು. ತುಳುನಾಡು ದಾಯ ಪಂಡ ತುಳು ತುಳು ಲ್ಯಾಂಗ್ವೇಜ್ ಫಾರ್ ಏತ್ ಶೆಡ್ಯೂಲ್ ಒಂಜಿ ಎಂಕಲ್ನಲ ಒಂಜಿ ಕಾಂಟ್ರಿಬ್ಯೂಷನ್ ಕೊರ್ಲೆಕ್ಕ ಆಪುಂಡು. ಐಕ್ ಒಂಜಿ ಎಂಕಲ್ನಲ ಒಂಜಿ ಸಪೋರ್ಟ್ ಇತ್ತಿಲೆಕ್ಕ ಆಪುಂಡು ಪಂದ್ ತುಳುನಾಡು ಪಾಡ್. ಭಾರಿ ಶೋಕ ಅದನ್ನ ಮಾರೆ ಪ್ರಕಾದ್. ಆಕ್ಚುಲಿ ಯಾನ್ ಏನ ಪನೋಡು ಪಂಡ, ನಮ್ಮ ಈ ಊರುಡು ಪರ ಗಲ್ಫ್ ಉಡುಪುನಕಲ ಅಂಚನೆ ನಮ್ಮ ನಾಡೋ ಏರ್ಲ ಊರುದಕುಲು ತಿಕ್ಕುವೆರ ಅಂದ್ ಪಂಡದು. ಒಂದು ಗಾಡಿ ರೋಡ್ ಪೋನಾಗ ಗಾಡಿ ಸ್ಲೋ ಮಲ್ತದು ಅಲೆ ಊರ್ದವ್ರ ಮಾರ ಒರಿಜಿನಲ್ ಹಲೋ ಬಣ್ಕ ಅಂದ್ ಮಾಡುದು. ಅಂಚ ಆಪಡ ಅದೇ ಭಾರಿ ಖುಷಿ ಥಿಂಕಿಂಗ್. ಎಂಕ್ ಭಾರಿ ಖುಷಿ ಆಂಡ್. ಪೂರ ಒಂದು ವಿಡಿಯೋ ತೂಂದಲ್ ನಿಕಲೆ ಮಾತ್ರೆಗಳ ಖುಷಿ ಖುಷಿ ಆಂಡ ದಾದ ಮಲ್ಪಡಂದ್ ಗೊತ್ತುಂಡು. ಅರೆಲ್ಲ ಫಾಲೋ ಮಲ್ಪಲೆ, ಆರ್ನಲ್ಲ ಇನ್ಸ್ಟಾ ಉಂಡು. ಬೊಕ್ಕ ತುಳುನಾಡುಗು ಎಂಕುಲು ಏಪಲ ಬುಡ್ದು ಬಾರ್ದು. ನಮ್ಮ ಕೆನಡ ಇತ್ತನಲ್ಲ ಮೋಕೆ ಇಡೇ ಮಟ್ಟ ಕಂದನು. ಗಾಡಿದ ನಂಬರ್ ರಿಲೇಟೆಡ್ ತುಳುನಾಡು ಉಂಡು ಮಾರ ಕೆನಡು ಎಂಚಿನ ಪ್ರಖ್ಯಾತ್. ಕೆನಡೋಡು ಒಂದು ಗಾಡಿ ಓಲಾಂಡಲ, ಒಂಟಾರಿಯೋಡು, ಜಿ ಟಿ ಒಲ್ಪಲ ತೂವರ ತಿಕ್ಕಂಡ, ಯು ಎಸ್ ಎಲ ಫೋರಲ್ ಇರಾರು. ಓಲಾಂಡ ತಿಕ್ಕಂಡ ತುಳುನಾಡು ಜೈ. ಒಂಜಿ ತುಳುನಾಡು ಆರೆಗ್ ಒಂಜಿ ಗಾಡಿ ಸ್ಲೋ ಮಲ್ತದ ಹಲೋ ಬನ್ಲೆ ಆರು ರೂಪಾಯಿ ಗಾಡಿ. ಬಾರಿ ಖುಷಿ ಆಯ್ತು. ಇಂಚಿನ ಪ್ರೀತಿ ಉಪ್ಪರು. ಇರೆಗ್ ಮಸ್ತ್ thanks. ನಾನು ಆಕ್ಚುಲಿ ನಂಬರ್ ಪ್ಲೇಟ್ ಪಾಡಿನ ದಿನನೇ ಮೇರೆಗ್ ಒಂಜಿ ಫೋಟೋ ಕಡ ಅಂದ ಮಾರ. ಫೋಟೋ ಪಾಡ್ದು ಆರ್ ಒಂಜಿ ಈತ್ ಸಪೋರ್ಟ್ ಮಲ್ತೇರು ಪಂಡ ಇಮಿಡಿಯೇಟ್ ಒಂಜಿ ಮೆಸೇಜ್ ರಿಪ್ಲೈ ಮಂತದ್ದು ಬಲೆ ಒಂದು ನಮ್ಮನ ತುಳುನಾಡ್ದಕ್ಲೆ ತೋಜಾಗ ಮಸ್ತ್ ಮಸ್ತ್ ಸಪೋರ್ಟ್ ಮಂತೇರು. ಅಂಚ ಇರೆಗ್ಲ ಮಸ್ತ್ ಭಾರಿ ಖುಷಿ. ಮಸ್ತ್ thanks. ಆರ್ ಆರ್ ಪನ್ನೆ ಸತ್ಯ. ಆಕ್ಚುಲಿ ಇಮಿಡಿಯೇಟ್ ಕಾಂಟ್ಯಾಕ್ಟ್ ಮಲ್ದಿರ ಬೊಕ್ಕ ಏನ್ ಪಂಡೆ, ಇಂಚಿನ ಒಂಜಿ ಪೊರ್ಲುದ ತುಳುನಾಡದ ಒಂಜಿ ನಂಗೆ ಇಂಚಿನ ಒಂಜಿ ಆಪರ್ಚುನಿಟಿ ತಿಕ್ಕನಾಗ ಒಂದೇನೆ ನಮ್ಮ ಡೆಫಿನೆಟ್ಲಿ ಶೇರ್ ಮಲ್ಪೊಡು. ನಾಲ್ ಜನ ತೂವೊಡು, ಅಕ್ಕಲಗ ಒಂಜಿ ಇನ್ಸ್ಪಿರೇಷನ್ ಆವಡು. ಒಂದೆಟ್ಟು ಕಲ್ಪೊಡು ತುಳುನಾಡು ಪಂಡ ಇಂಚಿನ, ನಮ್ಮ ಊರು ಎಂಚಿನ. ನಮ್ಮ ಓ ಊರು ಪೋಂಡಲ ನಮ್ಮ ಉಡಲ್ಡ್ ನಮ್ಮ ಪ್ರೀತಿ, ನಮ್ಮ ತುಳುನಾಡು ಯಾಪಲ ಉಂಡು. ಅದು ಗಾಡಿದ ಪುದರ್ ಬತ್ತುಂಡು, ಪೂರ ಬತ್ತುಂಡು. ಅಂಚ ನಮ್ಮ ಲಾಸ್ಟ್ ಇಂಜಿನ ಬರೋಡು. ಜೈ ಜೈ ತುಳುನಾಡು. ತುಳುನಾಡು.